ಹಾಯ್ ಹೆಲೋ ನಮಸ್ಕಾರ ಮಾದರಿಗ್ಲ ನಮಾತೆ ಯೂಟ್ಯೂಬ್ದ ಫ್ಯಾಮಿಲಿದ ಕಲೆಗೆ ಸೊಲ್ಮೆಲೆ ಪನೊಂದು ಇನಿ ನಮ್ಮ ಬೈದಿನಿ ಜಟಾಯು ತೀರ್ಥ ವ್ಯೂ ಪಾಯಿಂಟ್ ಮೂಲಂಜಿ ಎಡ್ಡದ ಸನ್ಸೆಟ್ ವ್ಯೂ ಪಾಯಿಂಟ್ ಉಂಡು ಸಖತ್ ತೋಜುಂಡು ಪಂಡರ್. ಸೊ ಈವ್ನಿಂಗ್ ಟೈಮ್ ನಮ್ಮ ಇಡೆಗ್ ಆ ವ್ಯೂ ಪಾಯಿಂಟನ್ನು ಎಂಜಾಯ್ ಮಲ್ಪಗ ಅಂದು ಬತ್ತ ಓಲ್ ತುಂಡಲ ಸುತ್ತ ನಮಕ್ ಬೀಚೆ ತೋಜೊಂದೈತನ ಒಂಜಿ ಗುಡ್ಡದ ಅಂಚ ಒಂಜಿ ಪ್ಲೇಸ್. ಸೊ ಒಂದು ಎಂಡ್ಗೆ ಪೋಂಡ ವ್ಯೂ ಪಾಯಿಂಟ್ ಉಂಡು ಪಂಡರ್. ಬಲೆ ನಮ್ಮ ಎಂಡ್ ಮುಟ್ಟ ಪೋದು ವ್ಯೂ ಪಾಯಿಂಟ್ ಎಂಚ ತೋಜುಂಡಿಂದ ತೂವೊಂದು ಬರ್ಕ ನಿಕಲ್ ತೂವಲ್ಲಿ ಓಲ್ ತಗೊಂಡಲ್ಲ ಬೀಚೆ ತೋಜಂದಿತ್ತಂಡು ಗೋಕರ್ಣ ಅಂಜಿ ಸೂಪರ್ ಆಯ್ನ ಅಂಚಿತ್ನ ಪ್ಲೇಸ್ ಮಿತ್ ಪೋದು ವ್ಯೂ ಪಾಯಿಂಟ್ಲ ಎಂಚ ತೋಜುಂಡಿಂದ ನಮ್ಮ ಎಂಜಾಯ್ ಮಲ್ಪುಗ ಬಲೆ ಇಲಕ್ಕ ಒಂದುಂಡು ಲಾಸ್ಟ್ ತೂಲೆ ತೂಲೆ ಅನ್ಪೇರಿ ಎಂಕಂತೂ ಒಂಥರ ಪೋಡಿಗೆ ಒಂದುಂಟು ಪೋಡಿಂಡೆ ಪೋಡಿಗೆನೆ ಓಪೋ ದೇವರೇ ಧೈರ್ಯ ಹಿಡಿத்து ನಾವು ಅಡ್ವೆಂಚರ್ ಲಕಾದು ಸಾಕತ್ತುಂಡು ಮಾತ್ರ ಸನ್ಸೆಟ್ ಕರೆಕ್ಟ್ ಟೈಮ್ ಬೈದ ಸೂಪರ್ ಉಂಡು ತುಗೋಲಿನಿಗೆ ಸನ್ಸೆಟ್ ಓಂ ಬೀಚ್ ಏನಂದ ಅರ್ಥ ಒಂದಿಜ್ಜು ಒಟ್ಟಾರೆ ಬೀಚ್ ಮುಂದಂತೂ ಜಟ ಆಯ್ತಿರ್ತ ನೆಕ್ಕಂತು ಪುದರ್ ನಮ್ಮ ಉಪ್ಪುನ ಲೊಕೇಶನ್ಗೆ ಒಂಜಿ ಮಿತ್ತಡ್ದು ಸನ್ಸೆಟ್ ದ ವ್ಯೂ ಪಾಯಿಂಟ್ ಲಕೊಂಡು ಅವು ನಡುಡು ಒಂಜುಂಡು ನಾನು ಹೋಯ್ತ ಫೋಟೋಡ ಒಂದು ಇಲ್ಲ ಯಾನದ ಒಂಜಿ ಕಾರ್ನರ್ದ ಒಂಜಿ ಸ್ಟೋನ್ ಇತ್ತಿಲಕೊಂಡು ನಮ್ಮ ಎಲ್ಲ ಯಾನಾಗಿ ಬಂದಿಲ್ಲ ನಮ್ಮೈತೆ ಬತ್ತೀನಿ ಜಟಾಯು ತೀರ್ಥ ಐಕ ಕೂಡ ಒಂಜಿ ಪುದರ್ ಬರ್ಡ್ ಐ ವ್ಯೂ ಪಾಯಿಂಟ್ ಪಂಡ ಸನ್ಸೆಟ್ ದ ಆಂಡ್ ತೂದು ಪೂರ ಶೋಕಿತ್ತನ್ ಸನ್ಸೆಟ್ ವ್ಯೂ ಪಾಯಿಂಟ್ ಯಾನೊಂದು ಓಂ ಬೀಚ್ ಪಂಡ ಆಕ್ಚುಲಿ ಒಂದು ಓಂ ಬೀಚ್ ಅತ್ತು ಒಂಜಿ 2 ಕಿಲೋಮೀಟರ್ ನನ್ನ ಅಂಚಿ ಸೈಡ್ ಪೋಡು ಒಂದು ಒಂಜಿ ಬೀಚ್. ಸೊ ಸಖತ್ತಾದಿದ್ದುಂಡು. ಸೊ ಜಟಾಯು ತೀರ್ಥದ ವಿಡಿಯೋನು ಯಾನ್ ಇಡೆಗೆ ಎಂಡ್ ಮಲ್ತಂದಿಲ್ಲೆ ನಾನು ಎಲ್ಲ ಹೊಸ ಲೊಕೇಶನ್ಗೆ ಪೋಯಿ ಅದ ಮುಟ್ಟ ಟೇಕ್ ಕೇರ್ ಬೈ ಬಾಯ್. ಸೊ ಎಂಕ್ಲಿದ್ದೆ ಬರ್ತೀನಿ ವಿಭೂತಿ ವಾಟರ್ ಫಾಲ್ಸ್ಗೆ ಮೂಲೆ ಒಂಚೂರು ಎದುರು ಪೋಂಡ ಆರ್ ಬೈದರ್ಗ ನೆನಪಿತ್ತಚ್ಚು ಒಂದೇ ಟ್ರಕ್ ಉಂಡುಗೆ ಒಂಜಿ ಟ್ರಕ್ ಅಂದತ್ತು ಒಂತ ನಡಪರಗುಂಡು 15 minutes. ಸೊ ಸ್ಟೆಪ್ಸ್ ಬರ್ಕ ವಾಟರ್ ಫಾಲ್ಸ್ ಒಂಜಿ ನೀರ್ದು ಸೌಂಡು ಸ್ಟಾರ್ಟಿಂಗ್ ಪಾಯಿಂಟ್ ಒಂದು ಕಿಂಜ ಉಂಡು ತುಗ ಸ್ಟೇರ್ಸ್ ಪೋದು ಕಿಂಜ ಸ್ಟೇರ್ಸ್ ಮಸ್ತ್ ದಾಲೆಜ್ಜಿ ಒಂದು 15 ನಿಮಿಷದ ವಾಕ್ ಉಂಡು ಬಂದಿರು. ಕೂಡ್ಲು ತೀರ್ಥದ ಫಾಲ್ಸ್ಗೆ ಹೆಬ್ರಿಡ್ ಪೋಯ್ಲಕ್ಕ ಉಂಡು ಕೂಡ್ಲು ತೀರ್ಥಕ್ಕೆ ಪೋಪತ್ತ ಅಂಚ ಉಂಡು ತೋಡು. ಒಂತೆ ಟಫ್ ಇತ್ತು ಮಸ್ತ್ ಅಲ್ಲತ್ತೆ ಬಟ್ ಬರೋಲಿ ಫೈನಲ್ ಎಂಗಳಿಗೆ ವಿಭೂತಿ ವಾಟರ್ ಫಾಲ್ಸ್ಗೆ ರೀಚ್ ಆಯ ಸೂಪರ್ ಆಯ್ನ ವ್ಯೂ ಪಾಯಿಂಟ್ ಸಖತ್ತಿತ್ತು ಮಸ್ತ್ ಮಸ್ತ್ ಎಂಜಾಯ್ ಮಾಡ್ಕೊಂಡಿರ್ತಾರೆ. ಮೊಕಲಿಗೆ ಯಾನ್ ಆತ ಇಷ್ಟ ಆಯ್ತು ನಾನು ಮಸ್ತ್ ಎಂಜಾಯ್ ಮಾಡ್ತಂದಿರ್ಲೇರ ಬಸ್ ಟೈಮ್ ಇಜ್ಜದ ಬಟ್ ಸ್ಟಿಲ್ ತೋಜುನ ಅವೇ ವಾಟರ್ ಫಾಲ್ ಆ್ಯಕ್ಚುಲಿ ತೋಜುನ ಇಂಚ ಬಲ್ಲೆ ಕಟ್ಟದು ಬೇರೆ ಅವೇನು ಬುಡ್ದು ಲೋಕಲ್ಲ ಮಿತ್ತು ಪೂರ ಪೋದು ಸರ್ಕಸ್ ಮಾಡ್ಕೊಂಡೆಲ್ಲ ಆಕ್ಚುಲಿ ಅವು ಎಡ್ಡತ್ತು ಸರಿ ಅದು ನೀರು ಬಟ್ ಚೂರು ಜಾರ್ದು ಪೂರುಂಡ ದಾದಾಂಡ ಅಂಡ ಏರುಲ್ಲೇರು. ವಿಭೂತಿ ವಾಟರ್ ಫಾಲ್ಸ್ದ ವಿಡಿಯೋ ನಾನು ಇಡೀಗೆ ಎಂಡ್ ಮಲ್ತೊಂದುಲ್ಲೆ ಸ್ಕಿಪ್ ಮಲ್ಪಂತೆ ಕಡೆ ಮುಟ್ಟತ್ತು ಇನ್ನೈಕ ಮಾತಿರಗ್ಲ ಥ್ಯಾಂಕ್ ಯು ಸೋ ಮಚ್. ನನ್ನ ಹೊಸ ವಿಡಿಯೋದೊಟ್ಟಿಗೂ ಬೊಕ್ಕ ದಿಕ್ಕಗ ಅದ ಮುಟ್ಟ ಮಾತಿರಗ್ಲ ಟೇಕ್ ಕೇರ್ ಬಾಯ್ ಬಾಯ್.